ಅಡಿಗೆ ಮನೆಯಕ್ಕ ಬಿತ್ತನು. ಬಟ್ಟೆ ಕನ್ನಡಿಗು. ಏತ್ ದಿನ ನೀರಿಡಿತ್ತೆ? ಏತ್ ಗಂಟೆ ನೀರಿಡಿತ್ತೆ ನಂದು? 24 ಗಂಟೆ, 24 ಗಂಟೆ. 24 ಗಂಟೆ ಕೋಡೆ ದೀನಿ ಇರ್ತೇನೆ. ಕರೆಕ್ಟ್ 24 ಗಂಟೆ ದಿವು. 24 ಗಂಟೆ ನೀರು ಹಿಡ್ದಿವು. ಐದು ಬಕ ದೀದು ಕೋಡ ದಿನತಾ ಮೂಜೆಟ್ ಅವು ಮುಂಗೆ ಬರ್ಕೊಂಡು ಮೂಜೆ ಬಂದ್ರೆ ಗುರುವಾರ, ಶುಕ್ರ, ಶನಿವಾರ ಇದನ್ನ ಜೊತೆ ಶುಕ್ರ, ಶನಿವಾರ ಐತಾರ ಮೂಜೆಟ್ ಐತಾರಗು ಸರಿ ಆಪುಂಡು. ಬೊಕ್ಕ ನೆಕ್ಕಿ ತಪ್ಪು ದೀಪುನು ಅವು ಬೇಡ ಬೆಚ್ಚ ಬೆಚ್ಚ ಅನ್ನತ್ತ ಅವು ನೆಕ್ಕಿ ತಪ್ಪು ಅನ್ಪುದು. ನೆಕ್ಕಿ ತಪ್ಪು ಗೊತ್ತುಂಟು, ತುಂಬ ನೆಕ್ಕಿ ಕಷಾಯ ಉಂಟು. ಹಾಂ, ನೆಕ್ಕಿ ತಪ್ಪು ಅವೇನು ಐಕ್ ದೀಪುನು ಅವು ಪಂಡ ಐಕ್ ಬೊಕ್ಕ ಬೆಚ್ಚ ಹೊಡವು. ದಿಲ. ಅವು ಬೆಚ್ಚ ಬತ್ತನ ಆಂಡ ಮಾತ್ರ ಮುಂಗೆ ಬರ್ಪುಂಡು. ಚುನ್ನೀರು ಅರಿಯಾಡದು ಬೆಚ್ಚ ಆಂಡ ಮಾತ್ರ ಅವು ಮುಂಗೆ ಬರ್ಪುಂಡು. ನೆಕ್ ಬೈ ಇತ್ತನ ಬೈ ಬಾಡ. ಬೈ ಇತ್ತನ ಬೈ ಅವು ಪಂಡ. ದಿನ ಗೊಬ್ಬರ ಏನ? ತಪ್ಪು, ಗೊಬ್ಬರ ತಪ್ಪು ಅಂಚಿನ ಅಂಚುವ ಈಟದ ಈಟದ ತಪ್ಪು. ಇದು ಇದು ದುಮ್ಮು ಪೂರ ಈಟದ ಪಂಚ ಬರೋದು ಅಂತೆ. ನೆಕ್ಕಿದ ಪಂಚ ಜಾಸ್ತಿ ಬೆಚ್ಚ ಆಪುಂಟಲ್ಲ ತಪ್ಪು. ಐದಕ್ಕ ಅವು ಹೀಟ್ ಆನಾಗ ಆಯ್ತಾ ಕಣ್ಣಲ್ಲೇ ಪುಡೋದು ಬೆಚ್ಚ ಆಪುಂಡು. ಒಂದೇನ ಮೂಜಿ ದಿನಟ್ಟು ಪಂಡ ಈ ಶುಕ್ರಾನ ಅದು ಶುಕ್ರ, ಶನಿ, ಐತಾರದಾನಿ ಕಾಂಡ ಓಪನ್ ಉಂಟು. ಐದು ಮಿತ್ ಕಲ್ಲು ಬರೋದು ಇದು ದಕ್ಕ ಬರೋದು ಇಪ್ಪು ನಾನು ಗಾಳಿ ತಾಗಾರ ಬಲ್ಲಿ. ಆಯ್ತು, ನಾಳೆ ಬಾಯಿ ಮುಜೆ ಬಾಯಿ ಇಂದದು. ಈಗ ಒಂಜಿ ಮೂಜಿನೇ ಬಾಯಿ, ನಾಲ್ನೇ ಬಾಯಿ ಒಂದ್ಪೇರು. ನಾಳೆ ಬೈ ಬಂಡ. ಒಂಜಿ ರಡ್ಡು ಮೂಜಿ ಕೋಡ ದಿನಕ್ಕೆ ಕೋಡ ದಿನ ಎಲ್ಲ ಐತಾರ ನಾಲ್ ದಿನ ಆಪುಂಡು ತನಕ ನಾಲ್ನೇ ಬಾಯಿ. ಇನಿದ್ ಇದು ಮೂಜಿನ ದಿನ ದೆಪ್ಪುನಂಡ ಇನಿ ನೀರು ದಿದ್ದು ಎಲ್ಲ ಎಲ್ಲ ದೆಪ್ಪುನಂಡ ಮೂಜಿನೇ ಬಾಯಿ. ಮುಜೆ ಬಾಯಿ ಇನಿದಿದ್ದು ಎಲ್ಲ ದೇತದ ಅವು ಇನಿ ದಿಬಿತಿ. ಕೋಡ ದಿನ ಲೆಕ್ಕ, ಕೋಡ ದಿನದ ಪಕ್ಕ ಲೆಕ್ಕ ನಾಲ್ನೇ ಬಾಯಿ ಇತ್ತೆ ಐತಾರಕ್ಕೆ ನಾಲ್ನೇ ಬಾಯಿ ಅವು. ಕೋಡದನ್ನು ಸೇರ್ಪಾವಡು. ಆ ಕೋಡದ ಸೇರ ಅವರು. ಅವು ಮಾತ್ರ ಇದ್ದಾಂಡು. ಬಿತ್ತು ಬರೋಡು. ದೆಪ್ಪುಗ ನನ್ನ ಬಟ್ಟಿನೇ ಬಟ್ಟಿನ ದೆಪ್ಪುಗ. ಬಟ್ ಯಾವ್ದು ಏಕೆ ಬನ್ನಿ. ಹ್ಮ್. ಬಟ್ಟೆ ಇರ್ಲಿ. ಅಂಚಿನ ಪಾಡ್. ಮಿತ್ತಲ ಪಾಡ್ರಂದ. ಬಿತ್ತಿನ ಗೋಲಿ ಪಾಡು. ಮತ್ತೆ ನೆಕ್ಕಿ ತಪ್ಪು. ಪಾಡು ಅಂದು ಪಾಡೋಡು. ಇಲ್ಲ ಇಲ್ಲ ಅಂಚಿನ ಮುಖ್ಯ ಅವು ಬಿತ್ತು. ದೀಪೆ? ಬರ್ಪುದಿತ್ತ ದಿಲ. ಹ್ಞೂ. ಬಿತ್ತು ಬರ್ಪುದಿತ್ತ ಆಯ್ತಂದ. ಅವು ರಡ್ಡು ಉಂಡು ಒಂಜಿ ನತ್ತ ಬಿತ್ತಿಲ್ಲ ಸೊಸೈಟಿದಲ್ಲ ಮತ್ತೆ ಇದು ಇಲ್ಲದ ಒಂದು ಇಲ್ಲದ ಬಿತ್ತು. ಸೊಸೈಟಿ ಬಿತ್ತು ಬರೋದು. ಸೊಸೈಟಿ ಬಿತ್ತು. ಬರೋಂದಿಜ್ಜಿ ಮುಂಗೆ ಬರ್ಪುಜಿ ಅನ್ಪೆ. ಐಕ್ ಬೇತದ. ಐಕ್ ಇದು ಕೊಡಿ ರಡ್ಡು ಒಂದು ಪಾಂಜ್ ಹೆಚ್ಚ. ಮತ್ತು ಕಂಡ್ರೆ ಮಾತ್ರ ತಪ್ಪು ಕೋಳಿದು ಐದು ದಿಂಜ ಕಣ್ಣು ಕನಸು ಇದ್ದಾರೆ ದಿಂಜ ಪಾಡಕ್ಕೆ ಇದ್ದ ಗೋಲ್ ಕೊರಲ್ರ ಪಾಡ. ಅಲ್ಲ. ಕಣ್ಣು. ಮಿತ್ತ. ಕಣ್ಣು ಬಿಟ್ಟಿದೆ ಸೈಡ್. ರಡ್ಡು ರಡ್ಡು ಗೋಣಿ ಉಂಡಮ್ಮ? ಹಾಂ. ಗೋಣಿ ಒಂಜೆ ಪುನಃ ರಡ್ಡು ಉಂಡೆ? ಗೋಂಡೆ ಒಂಜೆ. ಇದನ್ನ ಅರ್ಧ ಅರ್ಧ ಒಂದು ಅರ್ಧ ಚಿಂಚಿ ಸರಿ ಬಿತ್ತು. ಉಂಚೆ ಒಂಜೆ ನನಗೆ ಗೋಣಿತ್ತು ನಾನು ಹ್ಞೂ. ಅಂಚಿಮೆ ಕೊಚ್ಚಾ? ಅಂಚಿಮೆಗೆ. ಅಂಚೆಗೆ. ಮೂರು ಕಲ್ಲು. ಉಂಡಲ್ವಾ? ಸ್ಟೆಪ್ ದವಲ್ಲ. ಇದು ಬೇತೆ ಬಿತ್ತು ಬರ್ಪುಜಿ ಐಕಾದ್ರೆ ಕೋಡಿ ಇಜ್ಜೆ ನನ್ನ ಈತ ಕೋಡಿಂದ ಇಜ್ಜೆಗೆ. ಬೇತೆ ಕಲ್ಲಿದ್ದ. ಉನ್ನ ಮೂರು ಕಲ್ಲ. ಉಂಡು. ಅಲ್ಪ ಅಟ್ಟಿಡಲೆ. ಮೂರು ಬಟ್ ಮೂರು. ಬಟ್ ಅಂತ ಪುರಿದೆ ಕೊಡ್ಸಿ ದೀಪದೆ ನಿಂದಿವೆ. ದೀಪದೆ. ಕರಿಪುಣಿ. ಬೆಚ್ಚ ಅವಳು ಬೆಚ್ಚ. ಅವು ಬೆಚ್ಚ ಅಂಡಳದ ಬುಕ್ಕ ಬರ್ಪುಂಡು ಬಿತ್ತು.